ನಮಸ್ಕಾರ ಮಾತಿರಗ್ಲಾ ಎಂಚೊಲ್ಲರು ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಇನಿ ಇಂಕಲ್ಲ ಇಲ್ಲಗೊಂಜಿ ಅನ್ಎಕ್ಸ್ಪೆಕ್ಟೆಡ್ ಆದೊಂಜಿ ಗೆಸ್ಟ್ ಬೈದೇರು ಎಂದಿನ ಇಜ್ಜಿ ಆಕ್ಚುಲಿ ನಮ್ಮ ಪ್ರತಿ ಸಲ ಒಂಜಿ ಪಕ್ಕಿದ ಶಾಪ್ ಹೋನಾಗ ಅವೆನ್ ತೂಂದು ಉಪ್ಪ ಅವೆನ್ ತೂದು ಒಂದು ಶೋಕುಂಡತ ಒಂದು ಶೋಕುಂಡ ತೂಂದು ಉಪ್ಪ ಮಾತ್ರ ಪೊಕ್ಕ ಒಂದು ವೇಸ್ಟ್ ಆತು ಆ ಪಕ್ಕಿಲಿಕ್ಕೆ ಇನ್ವೆಸ್ಟ್ ಮಾಡ್ಕೊಂಡು ದಪ್ಪ ನಮ್ಮ ಊರು ಹೋನಾಗ ನಮ್ಮ ಪೊಕ್ಕಡೆ ಬಾರಿ ಬಂಗವೆನ್ ತುಯ್ಯಾರೆ ಮತ್ತೆ ಈ ಕಾರಣ ಲಕ್ಕದ ಇಂಕೊಂದು ಕಾಲ್ ಬರ್ತನ್ ಸೊ ಪಿದೈಕು ಹೋದು ಪಾತೆರ್ನಾಗ ಮಾಕಿಲ್ ದೆಪ್ಪುನಾಗ ಪಿದೈಕು ಒಂದು ಇಂಕಲ್ಲ ಮಾಕಿಲ್ ಪಿದೈಕು ಒಂದು ನೆಕ್ಲೇನ್ ಕಾಯಿ ಬುಲ್ದೊಂದು ಅವು ದಾದ ಪಂಡ ಹಾಯ್ ಟಿಂಟು ನಾ ಬುಧದಿ ನಾನು ಟಿಂಟು ಬಂದು ಸ್ವೀಟ್ ಇಲ್ಲ ಬಿಟ್ಟು ಲಂಚ್ ಬಂದೇರ ಒಂದು ಟಿಂಟು ಒಂದು ಓ ಬ್ರೀಡ್ ಪ್ಯಾರಾಕೀಟ್ ಓ ಪಡ ಓ ಬ್ರೀಡ್ ಪ್ಯಾರೆಟ್ ಬ್ರೀಡ್ಗೆ ಸೇರಿದ ನಾನೇ ಬಟ್ ಮಸ್ತ್ ಕ್ಯೂಟ್ ಉಂಟು ತೂಲ್ ನಿಕ್ಲಿಗ ಎಲ್ಲೇ ಬಾಲ ಮಸ್ತ್ ಎಲ್ಲೇ ಬಾಲ ಆಗಿದ್ದ ಕಾರಣ ಯಾನ ಒಂದು ಫಸ್ಟ್ ನೀರು ಕೊರಿಯ ಆಯ ಬೊಕ್ಕ ರಾಗಿನ ಕಡೆದು ಕೊರಿಯ ರಾಗಿ ತಿಂಜಿ ಆಯ ಬೊಕ್ಕ ಬಾದಾಮ್ನ ಪೇಸ್ಟ್ ಮತ್ತು ಕೊರಿಯ ಅವು ಚೂರು ತಿಂದು ಪಟ ಫೀಡ್ ಕೈಗೆ ಕೊಡುಂಚ ಫೀಡ್ ಮಾಡ್ಕೊಡು ಅವು ಚೂರು ತಿಂದು ಅಂಚ ಸುತ್ತಮುತ್ತ ಚೂರು ತಿಂದ ಬಂಜಿಗೆ ಬಂದು ಪಾಪ ಎಲ್ಲಿ ಅವು ಒಂದು ಅಡ್ಲ ಪೋಡ್ದು ಅವು ಬಿಟ್ಟು ಅನ್ನ ಓಕೆ ಚೂರು ಪೋದು ಒಟ್ಟು ಪಾತ್ರೆ ಟ್ರೈ ಮಾಡೋದಲ್ಲೇ ಸ್ವೀಟಿ ಅಂತೂ ಮಸ್ತ್ ಪೋಡ್ದಲ್ಲ ಅವು ಪಾಪ ಕ್ಲೋಂದು ಪಾಪ ಇದಾಯ್ತು ಹೊಡ್ದೆ ಪಿದೆ ಪೋಂದಿಲ್ಲ ಆ ಬೊಕ್ಕ ಅಬುದಾಬಿ ಟೆಂಪಲ್ ಒಂಜಿ ಆತನು ಆ ಟೆಂಪಲ್ಗೆ ಪೋಂದಿಲ್ಲ ಮಾತ್ರ ನೇಕು ಒಂದಲ್ಲ ಕರೋಡು ಪಂದೊಂಡಿತ್ತು ತಿನ್ನಿಯಲ್ಲ ಚೂರು ಅವು ತೂಡು ಅವು ಆಯ್ತಾ ಮಿನಿ ದನಿ ಓನರ್ ಬರ್ತೀರಾಂಡ ಕೇಂದ್ರನ ಕೊರಡು ಇಜ್ಜಿನ ಕೊರ್ಪುಜ ನಮ್ಮ ತಾಂಕುವ ಜಿನ ಓನರ್ ಮೀನು ಬತ್ತನ ಕನ್ನ ಪಾಪ ಹಾಕ್ಲಿ ಈಗ ಪಾಪ ತಪ್ಪದ ಪೋತ್ರ ಎಡೆ ಗೊತ್ತಾದ ಅಂತ ಅಂಚ ಆಕುಲ್ ಬತ್ತ ಕೇಂಡ ಹಾಕ್ಲಿ ಕೊಪ್ಪ ಆಕುಂಟ ನಾವು ತಾಂಕುವ ಈಗ ಫುಡ್ ಪೂರ ಪಾಡ್ದು ಖುಷಿ ಅಂಡು ಅನ್ಎಕ್ಸ್ಪೆಕ್ಟೆಡ್ ಗೆಸ್ಟ್ ಬರ್ತದೆ ಇಲ್ಲಾಗ ಬಾರಿ ಖುಷಿ ಅಂಡು ತುಕ ನಾನು ವ್ಲಾಗ್ನ ಕಂಟಿನ್ಯೂ ಮಾಡ್ಪೆ ಲಾಸ್ಟ್ ಮುಟ್ಟ ಸ್ಕಿಪ್ ಮಾಡ್ಪೆ ತೂಲಿ ನಾನೆಲ್ಲ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡ್ಪ್ಲಿ ಸೈಡ್ ದುಪ್ನ ಬೆಲ್ ಬಟನ್ಲ ಪ್ರೆಸ್ ಮಾಡ್ಪ್ಲಿ ಸೊ ಕೀಪ್ ವಾಚಿಂಗ್ ಮಾತಾಡಿಗ್ಲಾ ವೆಲ್ಕಮ್ ಬ್ಯಾಕ್ ಅಂಚ ಪಿದಾಡಿ ಐತೆ ಮೇರ ಫ್ರೆಂಡ್ ಈ ಗಾಡಿ ಬಂದಿಲ್ಲ ಎಂಕ್ಲು ಈ ಗಾಡಿ ಇರ್ಪೋದಿಲ್ಲ ಒಲ್ಪ ಕನ್ವಿನಿಯನ್ಸ್ ಜಾಗ ಉಂತಾದು ಬೊಕ 6 ಗಾಡಿ ಒಟ್ಟಿಗೆ ಪೋಪ ಅಂಚ ನಮ್ಮ ರಡ್ಡ ದೇವಸ್ಥಾನ ಪೋಂದಿಲ್ಲ ಒಂಜಿ ದುಬೈ ಟೆಂಪಲ್ ಆಯ್ತಾ ಪುದರ ದುಬೈ ಟೆಂಪಲ್ ಬಂದು ಆಯ್ಬೇಕು ಒಂಜಿ ರಾಮ್ ಮಂದಿರ್ ಒಂದು ರಾಮ್ ಮಂದಿರ್ 2017-18 ಟೈಮ್ಡ್ ಸ್ಟಾರ್ಟ್ ಆತನು ಬಿಲ್ಡ್ ಮನ್ಪೆರೆ ಬಿಲ್ಡ್ ಮನ್ಪೆರೆ ಅವು ಇತ್ತೆ ಕಂಪ್ಲೀಟ್ ಆಂಡ್ ಪಂಡ ಲಾಸ್ಟ್ ವರ್ಷ ಮೋದಿ ಬತ್ತಿತ್ತೇರು ನಮ್ಮ ಇನಾಗ್ರೇಷನ್ ಮನ್ಪೆರೆ ಬೊಕ ನಮ್ಮ ಊರು ಮಸ್ತ್ ಸ್ವಾಮೀಜಿ ತರ್ಪಾದೆ ಮುನ್ಪಾದ ಅರಬ್ ದಾಕುಲು ಅವ ಇನಾಗ್ರೇಟ್ ಮನ್ಪೆರೆ ಅವು ಟೈಮ್ ಪೋಯ ಜಪಂದ್ರ ಆ ಟೈಮ್ ಮಸ್ತ್ ರಶ್ ಉಂಟು ಕಾದ್ದಿಯರ ಪೂಜಿ ಅಂಚ ಬೊಕ ಇಂಕ್ಲಿಕ್ ಪುರ ಪಿದೆ ದಕ್ಲಿಕ್ ಪುರ ಎಲ್ಲ ಉಡಿಜು ಪೂಜಿ ಪಿದ ಇದ್ದೆ ಉಂತ ತೂ ಇರ್ತನ ಬೊಕ ಇತ್ತು ಬಿಡ ರಶ್ಶೆ ಇತ್ತ ರಶ್ಶೆ ಉಂಡು ಫೋಟೋ ಪಾಡ ತೂಪೇನು ಮಾತ್ರ ಇನಿ ಎನ್ನಂದೆ ನಮ್ಮ ಕಾಲ್ ಲಕ್ಕದು ಎನ್ನಂದೆ ಒಂದು ಪ್ಲಾನ್ ಆಯ್ನಿ ಈಗ ಮಸ್ತ್ ಟೈಮ್ ಪೋಡ್ ಪಂದ ಅಂತನು ನನ್ನ ಎತ್ತಕ ಮಾಮಿಲ ಬಾಲೆ ಬತ್ತ ಪಿರೋವರ ತುಂಬೋಡು ಅಕ್ಲಿಕ್ ಲಾಸ್ ಏನು ತುಯ್ಯರೆ ಮಾಮಿ ಲಾಸ್ ಎತ್ತು ತುಯ್ಯ ರಾಮ ಮಂದಿರ ಅಂಚಕ ಮತ್ತಿ ಬೊಕ್ಕ ಪಿರೋವರ ಪೋಡು ಮತ್ತೆ ಇತ್ತ ಅಚಾನಕ್ ಅದು ಒಂಜಿ ಚಾನ್ಸ್ ತಿಕ್ಕನಾಗ ಬುಟ್ನ ಬೊಡ್ಚಿ ಪಂದಾಂಡ್ ಮೇರ್ನ ಫ್ರೆಂಡ್ ಕಾಲ್ ಮಂತ್ ಪಂದ ಪೋಯ ಪಂದ ಅಂಚ ಪೋಯಿ ಪಂದ್ ಪಿದಾಡಿಯ ಅಂಚ ಎನ್ನಂದೆ ಆಯ್ನ ಪ್ಲಾನ್ ಇನಿ ರಡ್ಡು ಎಡ್ಡ ವಿಷಯ ಒಂಜಿ ಇಲ್ಲಾಗ ಪಕ್ಕಿ ಬೈದನು ಎನ್ನಂದನೆ ಆಯ್ ಬೊಕ್ಕ ಒಂದು ತೋಡ್ದಾದಂತೂ ಓಡು ಖುಷಿ ಅಪ್ಪುಡು ಪಿದಾಡಿಗ ವ್ಲಾಗ್ ಲಾಸ್ಟ್ ಫೋಟೋ ಸ್ಕಿಪ್ ಮಾಡ್ದೆ ತೂಲೆ ನಿಕ್ಲಿಗೆ ಖಂಡಿತ ಇಷ್ಟ ಅವು ನಮ್ಮ ಊರ್ದಾಕ್ಲಿ ಪೂರ ಮಸ್ತ್ ಇಷ್ಟ ಅವು ರಾಮ ಮಂದಿರ ತಪುರ ಅಲ್ಪ ಗೂಡ್ರೆಕ್ಕಳು ಒಂದು ಜನ ಓಲಕ್ಕಳು ಒಂದು ನಿಕ್ಲಿಗೆ ತೋಲಿ ನಮ್ಮ ದುಬೈದ ರಾಮ ಮಂದಿರ ಎಂಚಪ್ಪುನ್ ಬಂದ ಪೂರ ಅಪ್ಡೇಟ್ ಕೊಂಡು ಹೋಗ್ವೇನ ಅಂಚ ಪೋಯಿ ತುಕ ಒಂಜಿ ಓಲ ಈಸಿತ್ತ ಒಂಜಿ ವೇ ಉಂಡಿಗೆ ಅಲ್ಪ ಗಾಡಿ ಉಂಟ ಅದು ಬೊಕ್ಕ 6 ಗಾಡಿ ಶಿಫ್ಟ್ ಆದ ಪೋಂದಿಲ್ಲ ಅಂಚ ಸೊ ವ್ಲಾಗ್ನ ಸ್ಕಿಪ್ ಮಾಡ್ಕೊಂಡೆ ಲಾಸ್ಟ್ ಮುಟ್ಟ ತೂಲಿ ఒక ಅಂಚಪಿದಡಿಯ ಒಂದು ವಿಡಿಯೋ ಯಾಂದಿ 2 ತಿಂಗಳು ದುಂಬು ಅವು ಟೈಮ್ಡ್ ಸ್ವಲ್ಪ ಬಸ್ಸದ ಟೈಮ್ ಆಗ್ತದೆ ಆ ಟೈಮ್ ದಿನ ವಿಡಿಯೋ ಇಂಕ ಇತ್ತ ಟೈಮ್ ದಿಕ್ಕ ಅವು ವಾಯ್ಸ್ ಕೊರಿಯರೆ ಅಂಚ ಬೊಕ ಒಂದು ಮೆಷಿನ್ ತೂಲಿತ್ತೆ ಆ ಮೆಷಿನ್ ದಾದ ಪಂಡ ಆ ಮುಲ್ತ ಸ್ಪೀಡ್ ಕಂಟ್ರೋಲ್ ಮನ್ಪುನು ಒಂದು ಒಡಿಮುಟ್ಟ ಕಂಟ್ರೋಲ್ ಮನ್ಪುನು ಪಂಡ ನಮ್ಮ ಕಣ್ಣ ರೆಟಿನ ಈ ಮೆಷಿನ್ ಪನ್ಪುನ್ಯಾನ ನಮ್ಮ ಕಣ್ಣದ ರೆಟಿನ ಸ್ಕ್ಯಾನ್ ಮನ್ಪುಂಡು ಆತ್ ಒಂಜಿ ಪವರ್ಫುಲ್ ಮೆಷಿನ್ ಒಂದು
ಪೂರ ಸ್ಪೀಡ್ ಪೂರ ಟ್ರ್ಯಾಕ್ ಮನ್ಪುಂಡು ಏರ್ಲ ಸ್ಪೀಡ್ ಪಂತಿನ ಸ್ಪೀಡ್ ಮಿಸ್ಯೂಸ್ ಮಂತ್ ಜಾಸ್ತಿ ಸ್ಪೀಡ್ ಪೋಯಿರ ಅಕ್ಲಿ ಪೂರ ಫೈನ್ ಆಟೋಮ್ಯಾಟಿಕ್ ಆದ ಬೋರ್ಡ್ನು ನಮ್ಮ ಕಾರ್ಡ್ ಒಂಜಿ ಮುಲ್ಕಿ ಅಂದು ಆ ಕಾರ್ಡ್ ನಮಕು ಫೈನ್ ಬೋರ್ಡ್ನು ಪಕ್ಕನ ಆ ಫೈನ್ ಬೋರ್ಡ್ನ ಕಟ್ಟೋಡು ಪಂದಾಲೆಚ್ಚಿ ಮುಲ್ಕಿಯ ರಿನೀವ್ ಮನ್ಪುನಾಗ ಪಂಡ ವರ್ಷಗಳ ರಿನೀವ್ ಮನ್ಪೆರಂಡು ಅಪ್ಪಗ ನಮ್ಮ ಫೈನ್ ಕಟ್ನಾಂಡು ಅಂಚ ಮುಲ್ತ ರೂಲ್ಸ್ ಈಗ ತೋಜುದು ನೋಡ್ತೂಲೆ ಅವೇ ಅಬುದಾಬಿ ಟೆಂಪಲ್ ರಾಮ ಮಂದಿರ ಒಂದು ನಮ್ಮ ಊಟ ರಾಮ ಮಂದಿರ ಅವೇ ಆಯ್ತಾ ಇನ್ಸ್ಪಿರೇಷನ್ ಆದ ಈ ರಾಮ ಮಂದಿರ ಮತ್ತು ನಮ್ಮ ಊಟ ರಾಮ ಮಂದಿರ ಮಸ್ತ್ ಮಲ್ಲ ಒಂದು ಐಟ್ಲ ಚೂರು ಕಿನ್ಯ ಚೂರು ಎಲ್ಲಿ ಉಂಡು ಚೂರು ಅದು ಮಸ್ತ್ ಎಲ್ಲಿ ಉಂಡು ಅದು ಮಸ್ತ್ ಪೊರ್ಲುಂಡು ಅಂಚನೆ ಆಯ್ತಾ ಇನ್ಫ್ರಾಸ್ಟ್ರಕ್ಚರ್ ಆಯ್ತಾ ಇದ ಬಿಲ್ಡಿಂಗ್ ಪೂರ ಅಂಚನೆ ಐಕೆ ಇನ್ಸ್ಪೈರ್ ಆದ ಮಂದಿನ ಉಂಡು ತೂಣಿರ್ಲಿಗ ಇದಕ್ಕ ಮರ ನಡ್ತಿರು ಮುಲ್ಪ ದುಬೈಡ್ ಒಂದು ಪೂರ ರಾಮ ಮಂದಿರಕ್ಕೆ ಪೂರ ಸಾದಿ ಕೆಲವು ಖಾಲಿ ಉಂಡು ಮುಪ್ಪು ನಾನು ಡೆವಲಪ್ ಆವು ಒಂದು ಇಂಚವು ಆಯ್ನ ರಾಮ ಮಂದಿರ ಆಯ್ನ ಹತ್ರ ಫ್ಯೂಚರ್ ಡೆವಲಪ್ ಆವು ಮಾ ಶೋಕ್ ಆವು ಅವು ದೂರ ತೋಜಿರೋದು ಅನಿಗ್ಲಿಗೆ ಅವೇ ರಾಮ ಮಂದಿರ ಮುಲ್ಪ ಎಂಚ ಪೂರ ರಾಮ ಮಂದಿರಕ್ಕೆ ಪೋಯ ದಾದ ಪೂರ ರೂಲ್ಸ್ ಉಂಡು ಪೂರ ಪನ್ಪೆ ದುಬೈ ಹಿಡಿತ ನಾವು ಕ್ಲಿನಿಕ್ಲ ಪೋರಿತನಾಂಡ ಈ ರೂಲ್ಸ್ ಫಾಲೋ ಮತ್ತೊಂದು ಪೋಲಿ ಎಲ್ಲ ನಿಕ್ಲಿ ಕೆಲವು ಇನ್ಫಾರ್ಮೇಷನ್ ಗೊತ್ತಾಯ್ನಡೆ ಪೋದು ಮತ್ತು ಈ ವಿಡಿಯೋ ಪೋಪುನ ಪ್ಲ್ಯಾನ್ ಪೋಪುನಾಂಡ ಈಗ ಇಲ್ಲಡೆ ಕೆಲವು ಸಿಸ್ಟಮ್ ಫಾಲೋ ಮಂತು ಅಡೆ ಪೋನಿಗ್ಲಿ ಈಸಿ ಆಪುನು ಪಾರ್ಕಿಂಗ್ ಏತ್ಲ ಉಂಡು ಮುಲ್ಪ ಕೆಲವು ಆಟಿಯ ಪಾರ್ಕಿಂಗ್ ಉಂಡು ಕೆಲವು ಅಕಲು ದೇವಸ್ಥಾನ ಪಡೆಯರೆ ಪಂದಿತ್ತಿನಕಲ್ಲ ಅಕ್ಲಿಗೆ ಪಾರ್ಕಿಂಗ್ ಕೊಡ್ತೀರು ಮತ್ತು ನೆನಪು ದಿಯೋಡು P1 P2 P3 ಪಂತ ಒಂಜಿ ಮುಜಿ ಪ್ಲೇಸ್ ಉಂಡು ಪಾರ್ಕಿಂಗ್ ಮನ್ಪೆರೆ ಕಂಚ ಕಾರ್ ನಮ್ಮ ಪಾರ್ಕ್ ಮಂತದು ಅಲ್ತುರ್ದು ಒಂಜಿ 5 ನಿಮಿಷ ಸಾದಿಂಡು ನರ್ತೊಂದು ಬರಿಯರೆ ರಾಮ ಮಂದಿರ ಉಲೈ ಪೋಯರೆ ನರ್ತೊಂದು ಬತ್ತ ತೂಲಿ ಮುಲ್ಪ ನಮ್ಮ ಇಂದುಲೆ ಮಾತ್ರತ್ ಮಾತಾ ಜಾತಿದ ಕುಲ್ಲ ಬರ್ಪೆ ಈ ದೇವಸ್ಥಾನ ತೂಯರೆ ಮಾತಾ ದೇಶದ ಕುಲ್ಲ ಬರ್ಪೆ ಇಟ್ಲೆ ತೂಲಿನ ಫ್ಯೂಚರ್ ಇದು ಫಸ್ಟ್ ತಾದಾರ್ ಪಡ್ಪಂಡ ಅಡೆ ಪೋದು ನಮ್ಮ ಒಂಜಿ ಲಾಗಿಂಗ್ ಸಿಸ್ಟಮ್ ಉಂಡು ಅప్పుడు ಒಂಜಿ ಸ್ಕ್ಯಾನರ್ ಕೊರ್ಪೆ ಜನವಕ್ಕೆ ನಮ್ಮ ಅಬುದಾಬಿ ರಾಮ ಮಂದಿರ ಒಂಜಿ ವೆಬ್ಸೈಟ್ ಉಂಡು ಅದೇ ಅಡೆಗೆ ಪೋದು ನಮ್ಮ ಫಸ್ಟ್ ಎಮಿರೇಟ್ಸ್ ಐಡಿ ಅವು ನಮ್ಮ ಮುಲ್ತ ನಮ್ಮ ಊಡೆಂಚ ಆಧಾರ್ ಕಾರ್ಡು ನಮ್ಮ ಎಮಿರೇಟ್ಸ್ ಐಡಿ ಆ ಇಕ್ಕ ಜನಂಡ ವಿಸಿಟರ್ಸ್ ಅಂಡ ಪಾಸ್ಪೋರ್ಟು ಒಂದೇನು ಫಸ್ಟ್ ನಮ್ಮ ಲಿಂಕ್ ಮನ್ಪೊಡು ಲಿಂಕ್ ಮಂತದ್ದು ಒಂದು ಅರಬಿಕ್ ಇಂಗ್ಲೀಷ್ ಲೊಬ್ಬನು ಇಂಗ್ಲೀಷಿಗೆ ನಮ್ಮ ಸ್ವಿಚ್ ಮಂತದ್ದು ನಮ್ಮ ಡೀಟೇಲ್ಸ್ ಪೂರ ಎಂಟರ್ ಮನ್ಪೊಡು ಒಂದು ನಮ್ಮ ಮುಲ್ತ ಸೇಫ್ಟಿಗೋಸ್ಕರ ಮಂದಿನ ಒಂದು ಫ್ಯೂಚರ್ ಉಪ್ಪಂತೆಲ್ಲ ಉಪ್ಪು ಮತ್ತು ಐತೆ ಸ್ಟಾರ್ಟಿಂಗ್ ಏನಾದರೂ ಏತು ಜನ ಬರ್ಪಿರ ಡಿಪಂದು ಒಂಜಿ ಟ್ರ್ಯಾಕ್ ಮನ್ಪೆ ಒಂದೊಂದು ಸಿಸ್ಟಮ್ ದಿತ್ತಿರ ಅದು ಉಪ್ಪುಡು ಇನ್ನು ಮೂಲಭೂತ ಮನ್ಪುಡು ಆಲೇಜಿ ನಮ್ಮ ಇಲ್ಲಡೆ ಆಯ್ತಾ ವೆಬ್ಸೈಟ್ ಉಪ್ಪುನು ಪೋರ್ಟಲ್ ಉಪ್ಪುನು ಐಕ್ ಪೋದು ನಮ್ಮ ಲಾಗಿನ್ ಮನ್ಪೊಲಿ ಒರಿಯ ಮಂತನ ಯಾವು ಒಂಜಿ 5 ಜನ ಬರ್ಪೇರಾಂಡ ಒಂಜಿ ಆ ಗ್ರೂಪ್ ಒರಿಯ ಮಂತನ ಯಾವು ಮಾತ ಮನ್ಪುನ ಗತ್ತೇಜಿ ಸೊ ಲಾಗಿನ್ ಮಂತ ಇತ್ತ ನಮ್ಮ ಸೀದಾ ಉಲಾಯ್ ಪೋಂದುಲ್ಲ ಚೂರು ನಡಪೇರ ಉಂಡು ಒಂಜಿ 10-15 ನಿಮಿಷ ಉಂಡು ನಡಪೇರ ಉಲಾಯ್ ಪೋಯರೆ ಎಂಟ್ರೆನ್ಸ್ ಇಡ್ತು ಪಾರ್ಕಿಂಗ್ ಇಡ್ತು ಈ ಸ್ಕ್ರೀನ್ ಇಡು ಪೂರ ಕೊಡ್ಪೇರು ರಾಮ ಮಂದಿರ ಸ್ಟಾರ್ಟಪ್ನೇ ಇಡ್ತೆ ಎಣ್ಣೆ ಬಿಟ್ಟು ಇಂಚಾತನ್ ನಮ್ಮ ಶ್ರೀ ನರೇಂದ್ರ ಮೋದಿ ಬಂದಾಗ ಇಂಚಾತನ್ ಪೂರ ಈಗ ತೋಲಿ ಸ್ಕ್ರೀನ್ ಇಟ್ಟು ಪಾರ್ದೇರು ಪೂರ ಒಂದು ಎಂಟ್ರೆನ್ಸ್ ಆಯ್ಪಕ್ಕ ಮುಲ್ಪ ಇತ್ತ ನಮ್ಮ ದೈಕ್ಲಿ ನಡೆ ಸ್ಟಾರ್ಟ್ ಮಾಡಿರ್ತೀವಿ ಎಲ್ಲಿಯೇ ದೈಕ್ಲು ಇಲ್ಲ ಎಲ್ಲ ಚುಟ್ಟು ಟೈಮ್ ಆಗ್ಬೇಕು ಮಲ್ಲ ಹಾಕೊಂಡವು ಅವಳು ಪ್ರಸಾದ ಕೊಡ್ಪೇರು ಅವು ಕೌಂಟರ್ಡ್ ಹುಲಾಯಿ ಕೊರ್ಪುಜೀರು ದೇವಸ್ಥಾನ ದೇವರಂತೂ ತೂತಾಯ್ಬೇಕು ಇದೇ ಬಂದಾಗ ಅಲ್ಲಿ ಪ್ರಸಾದ ಕೊಡ್ಪೇರು ಅప్పుడు ಭಾಳ ಶೋಕ ಆತಂಡು ಡಿಸೈನ್ ಮಂದಿರ నాకు ಮಸ್ತ್ ಶೋಕ ಅದು ಬಿಲ್ಡ್ ಮಂದಿರ ಮಸ್ತ್ ಖುಷಿಯಾಗಿ ಮುಂಗ್ಲೈ ಪೋನಾಗ ಒಗ್ಗುನಾಗಲ್ಲ ಜೈ ಶ್ರೀರಾಮ್ ಪನ್ಪೇರು ఒకరికి అల్ప తూలి ట్రాలీ పర పిదే ఇతేరు పన ఉలై మస్తు రష్ ఉండు అంచ ట్రాలీ పర పిదే తిది జోక్ಲೆನ್ ಪತಂದು ಹೋಗ್ಪೇರು ಉಲೈ ಇಂಚ ಮುಲ್ಪನೆ ಪೊಗ್ಗುನಾಗ ಒಂಜನ ಒಂತೊಂದು ಉಪ್ಪೇರು ಅಕಲು ನಾ ಪೊಗ್ಗುನಾಗ ಜೈ ಶ್ರೀರಾಮ್ ಪನ್ಪೇರು ಇಂಕ ವೀಡಿಯೋ ದಿಪ್ಪೆ ರಾಯ್ ಜಾವ್ ಬೊಕ ಫೆಂಕ್ ಫೀಲ್ ಅನ್ಸ ವೀಡಿಯೋ ದಿಪ್ಪುಡಿತ್ತು ಪಂದು
बका सपरेट सेक्शन उप्पुडु चप्पल दियरे सो शूज चप्पल पल्प दीत नम उलय पोडापुडु बका उंदु एंट्रेंस मुल्प साइड गंटे सेक्शन लोपुडु आयबक ಒಂದು ಎಂಟ್ರೆನ್ಸ್ ತೂಲಿ ನೀರು ಪೂರ ಆಯಬಕ ಬಾರಿ ಶೋಕ್ ಆತ್ ಮಸ್ತ್ ಖುಷಿ ಆಪುಂತು ಏರೆ ಮಸ್ತ್ ಪ್ರೌಡ್ ಫೀಲ್ ಆಪುನ ಇಟ್ಲಿಗ ಉಲೈ ಪೋನಾಗ ನಮ್ಮ ಪೋಯಿನಿ ಐತಾರದನಿ ಅಂಚ ಮಸ್ತ್ ರಶ್ ಇತ್ತು ನಾ ದಿನ ಆಯ್ತಾ ಉಲೈ ಪೋಯ್ಬೇಕ ನಮಕ್ ವೀಡಿಯೋ ದೆಪ್ಪರ ಬಲ್ಲಿ ಎಲ್ಲ ಮನ್ ಪೂಜೆರು ಅಂಚೆಂಕುಲು ಪಿತಾಯಿರ್ತಿ ವೀಡಿಯೋ ದೆತ್ತಂಲ್ಲ ಉಲೈ ದೆಪ್ಪರ ಆಯ್ತು ತೂಯಿ ಮುಲ್ಪ ಫಿಲಿಪಿನೋ ದೇಶದ ಕುಲ್ಲ ಬತ್ತದ ನಮ್ಮ ರಾಮ ಮಂದಿರ ಸೊಂದುಲ್ಲೇರು ಜಪಂಡ ಉಲೈಡ್ ನಮಕ್ ವೀಡಿಯೋ ದೆಪ್ಪರೆ ಇಜ್ಜಿ ಫೋಟೋ ದೆಪ್ಪರೆ ಇಜ್ಜಿ ಅಂಚಿಕೆ ಬತ್ತದ ಮಾತೆರ್ಲ ವೀಡಿಯೋ ಫೋಟೋ ಕ್ಯಾಪ್ಚರ್ ಮಂತುಲ್ಲೇರು ఒక సీదా ఉలై పోయా ఉలై పోతూ దేవరిని దర్శన కూడా అద్భుత బತ್ತ ఉలై పన్న మాత దేవరినల ಈಶ್ವರ ಗಣಪತಿ ಪೂರ ದೇವರನ್ನೆಲ್ಲ ಮೂರ್ತಿ ಉಂಡು ಒಂದೊಂದು ಮೂರ್ತಿ ರಾಮನ ಕೃಷ್ಣನ ಪೂರ ಮೂರ್ತಿ ಉಂಡು ಆ ಪಕ್ಕ ದೇವರ ದರ್ಶನ ಅದ್ಭುತ ಬತ್ತ ಒಂದೇ ಹಿಂಗೆ ಮಸ್ತ್ ಇಷ್ಟ ಅಂಡ ಭಾರಿ ಶೋಕು ಒಂಜಿ ಐಡಿಯಾ ಒಂದೊಂಜಿ ಇಟ್ಲೆ ತೂಲಿ ಮುಳ್ಪೊಂಜಿ ಮೆಷಿನ್ ಉಂಡು ಒಂದು ಮೆಷಿನ್ ದಾದ ಪಂಡ ಅವು ಕೊರ್ತಿನ ಆ್ಯಂಗಲ್ಡ್ ನಮ್ಮ ಕ್ಯಾಮರಾದಿಂದ ಇಡೀ ರಾಮ ಮಂದಿರ ಭಾರಿ ಶೋಕುಡ್ ತೋಜುಡು ಭಾರಿ ಎಡ್ಡೆ ಐಡಿಯಾ ಒಂಜಿ ಆಯ್ಬಕ ನಮ್ಮ ಕ್ಯಾಂಟೀನ್ ಪೋಯ ಅಲ್ಪನೆ ಕ್ಯಾಂಟೀನ್ ಉಂಡು ಒಂಜಿ ಹೋಟೆಲ್ ಲಕ ಚಡಿಗೆ ಪೋಯ ಅಲ್ಪ ಬೇತೆ ಬೇತೆ ರೀತಿದ ಫುಡ್ ಪೂರ ಐಟಮ್ ಪೂರ ಇತ್ತನ ಮಸಾಲೆ ದೋಸೆ ದುಪ್ಪಡು ಬೇರೆ ತಿಂಡಿ ಇತ್ತನ ಅಲ್ಪ ಸದ್ಯಗೂ ಈ ದೇವಸ್ಥಾನ ಒನಸ್ಕೊರ್ ಪೂಜೆರು ಮನ ಕ್ರಮೇಣ ಫ್ಯೂಚರ್ಡ್ ಬರು ಒನಸ್ತ ಕ್ರಮ ಬರು ಮುಲ್ಪ ಐತೆ ಮುಲ್ಪ ಒಂಜಿ ಗುರುದ್ವಾರ ಉಂಡು ಅಲ್ಪ ಐತೆ ಒನಸ್ಕೊರ್ಪೇರು ಮುಲ್ಪಲ ನನ್ನ ಫ್ಯೂಚರ್ಡ್ ಬರು ಕ್ರಮೇಣ ಬರು ಸದ್ಯೋಡು ಇಜ್ಜಿ ಆ ಫೆಸಿಲಿಟಿ ಮುಲ್ಪ ಇಜ್ಜಿ ఒక ನಮ್ಮ ಅಂಚ ಇಲ್ಲ ಪಿದಡಿಯ ಈ ವಿಡಿಯೋ ನಮ್ಮ ಇಡೆಗೆ ಎಂಡ್ ಮಾತಂದುಲ್ಲ ಏಕ್ ಪೂರ ಈ ವಿಡಿಯೋ ಇಷ್ಟ ಆಗ್ತದೆ ಒಂಜಿ ಲೈಕ್ ಕೊಲ್ಲಿ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಅಂಟಿಲ್ ನೆಕ್ಸ್ಟ್ ಟೈಮ್ ಗುಡ್ ನೈಟ್ ಬಾಯ್